ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಎಗ್ ಫ್ರೈಡ್ ರೈಸ್ ಎಂಚ ಮಲ್ಪುನಂದು ತೂಕ ಮಸ್ತ್ ಈಸಿ ಉಂದು. ಹೆಚ್ಚದಲ್ಲ ಬಂಗ ಹೆಚ್ಚಿ ನಿಕ್ಲಡ ಸಾಸ್ ಇಜ್ಜಿಡಲ್ಲ ಮಲ್ಲ ಹೆಚ್ಚಿ ಇಂಚನೆ ಸಿಂಪಲ್ ಆದ್ರಿಕುಲು ಮಲ್ಪೊಲಿ ಮಸ್ತ್ ರುಚಿ ಆಪುಂಡು. ಮೂಲಿಯಾನು ಒಂಜಿ ಬನಲದ ತಂದೆ ಮಲ್ಲ ನೆಕ್ ಒಂಜಿ ಚೂರು ಎಣ್ಣೆ ಪಾಡೊಡುತ್ತೆ, ಒಂಜಿ ಕಿನ್ಯ ಚಮಚೋಡು ಎಣ್ಣೆ ದಯಪಂಡ ನಮ್ಮ ಎತ್ತಂದೇನು ತೆತ್ತಿನ ಸ್ಕ್ರಾಂಬಲ್ ಮಲ್ಪೊಡು. ಮೂಲಿಯಾನು ಐನ್ ತೆತ್ತಿದೆ ತುಂದೆ ಫಸ್ಟ್ಗೆ ಐನಿಲ್ಲ ನೆಟೆಯಾನು ಬುಡತ್ ಪಾಡೊಂದುಲ್ಲೆ ಇತ್ತೆ ಒಂದೇನು ಲಾಯ್ಕ್ ಮಲ್ತದ್ದು ಸ್ಕ್ರಾಂಬಲ್ ಮಲ್ಪೊಡು ಪಂಡ ಇಂಚ ಬುರ್ಜಿದ ಲೆಕ್ಕ. ಅದಕ್ಕಿತ್ತೆ ಒಂಚೂರು ಉಪ್ಪು ಪಾಡ್ಗ ಒಂಜಿ ಅರ್ಧ ಚಮಚದಾತು, ಬೊಕ್ಕೊಂಚೂರು ಎಡ್ಡೆ ಮುಂಚಿದ ಪೊಡಿ ಕಾಲು ಚಮಚದಾತು ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದೆ. ಇತ್ತೆ ಒಂದು ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ಇಂಚ ಬುರ್ಜಿದ ಲೆಕ್ಕನೆ ಆವಡು ತೂಲೆ ಇತ್ತೆ ಒಂದು ರೆಡಿ ಆಂಡು ಇಂಚ ಲಾಯ್ಕಡು ಫ್ರೈ ಆವಡು ರೋಸ್ಟ್ದ ಲೆಕ್ಕ ರೋಸ್ಟ್ ಮಲ್ಪೊಡು ನೇನು ಎಡ್ಡೆ ಮಲ್ತದು. ಇತ್ತೆ ಕೆಲವರು ನೆಕ್ಕೆ ಪಾಡುವೆರು ಮೇಲುಡೆ ಒಂದೇನು ಬೇತೆ ಪುರ ತರಕಾರಿ ಎಲ್ಲ ಪಾಡ್ದು ಮಲ್ಪುವೆರು. ಯಾನೊಂದೇನು ಸಪ್ರೇಟ್ ತೆತ್ತದಿ ಒಂದುಲ್ಲೆ ಇತ್ತೆ ಅವೇ ಪ್ಯಾನ್ಗೆ ಸೇಮ್ ಇತ್ತೆ ಕೂಡ ಒಂದು ಎಣ್ಣೆ ಪಾಡ್ಗ ಮೂಲೆ 2 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಮಲ್ಲ ಚಮಚೋಡು. ಇತ್ತನಿಕ್ಕೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ಗ ಸಣ್ಣ ಕಟ್ ಮಲ್ಪೊಡು. ಒಂಜಿ 5 ಬೆಳ್ಳುಳ್ಳಿ ಪಾಡ್ದೆ ನಾನು. ಇದು ಒಂದೊಂದು ಪೂರ ಹೆಚ್ಚ ಫ್ರೈ ಮಲ್ಪರೆ ಬಲ್ಲಿ ಖಾಲಿ ಒಂಜಿ ಅರ್ಧ ನಿಮಿಷ 1 ನಿಮಿಷ ಆತೆ. ಇದು ಒಂದೊಂದು ಚೂರು ಫ್ರೈ ಮಲ್ಪೊಡು ಒಂಜಿ ಅರ್ಧ ನಿಮಿಷ ಓಲ ಬ್ರೌನ್ ಅವರೆ ಬಲ್ಲಿ. ಇತನಕ್ಕಿಯಾನು ನೀರುಳ್ಳಿ ಪಾಡೊಂದಿಲ್ಲ ಒಂದು ಸ್ಪ್ರಿಂಗ್ ಆನಿಯನ್ದ ವೈಟ್ದ ತಿರ್ತದ ಬೊಲ್ದುದ ಪಾರ್ಟಿಯಾನು ಸಣ್ಣ ಕಟ್ ಮಲ್ತು ಪಾಡ್ದನು. ಬೋಡಣ್ಣ ನಿಕ್ಕಲು ಬೇತೆ ನೀರುಳ್ಳಿಲ್ಲ ಪಾಡಲಿ ತೊಂದರೆ ಹೆಚ್ಚಿ. ಇತನಕ್ಕೆ ಕಾಯಿ ಮುಂಚಿ ಪಾಡ್ಗ ಯಾನು ಒಂಚಿ ಕಾಯಿ ಮುಂಚಿ ಪಾಡ್ದೆ ಮೂಲು ಸಣ್ಣ ಕಟ್ ಮಲ್ತದು ರಡ್ಡು ಪಾಡೊಲಿ ಒಂಜಿ ರಡ್ಡು ಪಾಡೊಲಿ ತೊಂದರೆ ಹೆಚ್ಚಿ. ಒಂದೆಲ್ಲ ಒಂಚೂರು ಫ್ರೈ ಮಲ್ಪುಗ ಇತನೆಕ್ ತರಕಾರಿ ಪಾಡ್ಗ ಮುಲು ಕ್ಯಾರೆಟ್ ಕ್ಯಾಪ್ಸಿಕಮ್ ಪಾಡ್ದಾನು ಬೊಕ್ಕ ಕ್ಯಾಬೇಜ್ ಬೀನ್ಸ್ ಇತ್ತನ ಬೀನ್ಸ್ಲ ಪಾಡೊಲಿ ಕ್ಯಾಪ್ಸಿಕಮ್ ಬೋಡುಂಡ ಪಾಡ್ಜಿಡಲ್ಲ ತೊಂದರೆ ಹೆಚ್ಚಿ. ಒಂದೇನು ಲಾಯ್ಕಡು ಒಂಜಿ 2 ನಿಮಿಷ ಫ್ರೈ ಮಲ್ಪುಗ ಹೆಚ್ಚ ಫ್ರೈ ಆವರೆ ಬಲ್ಲಿ ಅವಂತರ ಕ್ರಂಚಿ ಇಪ್ಪೊಡು. ಇತನೆಕ್ ನಮ್ಮ ರೈಸ್ ಪಾಡ್ಗ ಯಾನ್ ಮುಲು ಬಾಸ್ಮತಿ ರೈಸ್ ತೊಂದೆ ಒಂದೊಂಜಿ 4 ಕಪ್ ದಾತುಂಡು. ಹೆಚ್ಚ ಬೇಯ್ಪವರ್ಲ ಬಲ್ಲಿ ರೈಸ್ ಒಂಚೂರು ಚೂರು ಗಟ್ಟಿ ಗಟ್ಟಿ ಇಪ್ಪೊಡು. ಫ್ರೈಡ್ ರೈಸ್ಡು ಗಟ್ಟಿ ರೈಸ್ ಎಡ್ಡೆ ಹಾಪುಂಡು. ಒಂದಕ್ಕೆ ಒಂಜಿ ಚಮಚ ಯಾನು ಉಪ್ಪು ಪಾಡಿಯ ಮುಲು ಒಂಜಿ ಅರ್ಧ ಚಮಚದಾತು ಕೂಡ ಎಡ್ಡೆ ಮುಂಚಿದ ಪೊಡಿ ಪಾಡೋಡು. ಇತ್ತೆ ಮುಲು ಯಾನು ಸೋಯಾ ಸಾಸ್ ತೊಂದೆ ಡಾರ್ಕ್ ಸೋಯಾ ಸಾಸ್ ಒಂಜಿ ಸ್ಪೂನ್ ಪಾಡೊಂದುಲ್ಲೆ. ಚೂರು ವಿನೆಗರ್ ಪಾಡ್ಜಿಡಲ ಮಲ್ಲೆಚ್ಚಿ ಒಂಜಿ ಅರ್ಧ ಚಮಚದಾತಿ ಯಾನ್ ವಿನೆಗರ್ ಪಾಡಿಯೆ ಹೆಚ್ಚ ಪಾಡ್ರೆ ಬಲ್ಲಿ ಅವು ಪುಳಿ ಹಾಪುಂಡು. ಇತ್ತೆ ಒಂದೇನು ಮಿಕ್ಸ್ ಮಲ್ಪುಗ ನಿಕ್ಲಡ ಸಾಸ್ ಇಜ್ಜಿಡ ಮಲ್ಲ ಹೆಚ್ಚಿ ತೊಂದರೆ ಹೆಚ್ಚಿ ಇಂಚನೆಲ್ಲ ಲಾಯ್ಕ್ ಹಾಪುಂಡು. ಇತ್ತೆ ಒಂದೇನು ಶೋಕುಡು ಮಿಕ್ಸ್ ಮಲ್ಪೊಡು ಫಸ್ಟ್ಗೆ ಸಾಸ್ ಪೂರ ಮಿಕ್ಸ್ ಆವಡು. ಇತ್ತೆ ನಮ್ಮ ಮೂಲು ಸ್ಕ್ರಾಂಬಲ್ ಮಲ್ದನ ತೆತ್ತಿನ ಪಾಡ್ಗ ಬೊಕ್ಕ ಒಂಚೂರು ಸ್ಪ್ರಿಂಗ್ ಆನಿಯನ್ ಇತ್ತೆ ಗ್ರೀನ್ದ ಪಚ್ಚದ ಮಿತ್ತದ ಪಾರ್ಟವೇನು ಪಾಡ್ಗ ಇತ್ತೆ ಒಂಚೂರು ಜಸ್ಟ್ ಮಿಕ್ಸ್ ಮಲ್ಪುಗ ಹೆಚ್ಚ ಮಿಕ್ಸ್ ಮಲ್ಪುನಾಗ ತೆಜ್ಜಿ ರೆಡಿ ಆಂಡು ಫ್ರೈಡ್ ರೈಸ್ ಏತು ಸುಲಭ ತುಲೆ ಈಗ 9-10 ನಿಮಿಷಡು ರೆಡಿ ಆಪುಂಡು. ಖಾಲಿ ಒಂಜಿ ಅವು ತರಕಾರಿ ಕಟ್ ಮಲ್ಪರೆ ಅಂತ ಟೈಮ್ ತಾಗುಂಡು ಆತೆ ತರಕಾರಿ ಕಿನ್ಯ ಮಲ್ತು ಕಟ್ ಮಲ್ಪೊಡ ಇಕ್ಕೆ ಫ್ರೈಡ್ ರೈಸ್ ರೆಡಿ ಆತನ ಫ್ರೆಂಡ್ಸ್. ಮಲ್ತು ತುಲೆ ಮಸ್ತ್ ಸುಲಭ ಉಂಡು. ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.